trigger. Ain't nobody gonna. I want to take board up. Yeah, injury. Ana me. Ayo tension na nikalna. Yeah, itula indo. Kan onje take edavanoda full. Kan onje take edavanoda full. Action. Andu boss. Neena. Andu boss muttavale maar mare. Muttavale. Andu boss. ಮೂಲೊಂಜಿ ಬಾರಿ ಕಾಸದ ಒಂದು ಜನ ಉಂಟು ಮುಲ್ತಾನೆ ಮುಟ್ಟವ ಡೈಲಾಗ್ ಬರ್ತಾರೆ ಮುಟ್ಟಿ ಅವು ಇಂಚ ಮಲ್ಪೋಣ ಇಂಚ ಉಂಟು ಆಕ್ಷನ್ ಅಂದ್ ಬಾಸ್ ಏನಡ ಒಂದು ಪ್ಲಾನ್ ಉಂಟು ಬಲ್ಲೆ ಬಲ್ಲೆ ಪ್ಲಾನ್ ದಾದ ಬಂಡ ಮೂಲೊಂಜಿ ಇಲ್ಲುಂಟು ಸರ್ ಬಾರಿ ಮಲ್ಲ ಇಲ್ಲ ಅವು ಸರ್ ಆಕ್ಷನ್ ಅಂದ್ ಬಾಸ್ ಏನಡ ಒಂದು ಎಡ್ಡೆ ಪ್ಲಾನ್ ಉಂಟು ಈ ಬಲ ಮಾರಿ ಏದು ಟೈಮ್ ಅನ್ನೊಂದು ಬಾಸ್ ಮುಟ್ಟವಲ್ಲ ನಾವು ಆಕ್ಷನ್ ಅಂದ್ ಬಾಸ್ ಏನಡ ಒಂದು ಎಡ್ಡೆ ಪ್ಲಾನ್ ಉಂಟು ಅವ ಕಡೆ ಆತು ನಾನು ಅಂದ್ ಬಾಸ್ ನಡೆ ಬಲೆ ಒಂದು ಪ್ಲಾನ್ ಮಾಡ್ಬೇಡಿ ಈಗ ಮುಲ್ತಾನೆ ಒಂದು ಜನ ಉಂಟು ಮುಲ್ತಾನೆ ಭಾರಿ ಕಷ್ಟದ ಜನ ಆರ್ನ ಇಲ್ಲ ಗುಂಜಿ ಸ್ಕೆಚ್ ಮಾಡು ಅನ್ನ ಆಕ್ಷನ್ ಅಂದ್ ಬಾಸ್ ಎರಡು ಒಂದು ಸಖತ್ ಪ್ಲಾನ್ ಉಂಟು ಅವನ್ ಎಕ್ಸ್ಪ್ಲೇನ್ ಮಾಡ್ಬೇಕು ಬಲೆ ಮುಲ್ತೊಂದು ಇಲ್ಲ ಉಂಟದೆ ಮಿತ್ರ ಬಣ್ಣಾಗ ಹೌದು ಆಕ್ಷನ್ ಅಂದ್ ಬಾಸ್ ಭಾರಿ ಎಡ್ಡೆ ಪ್ಲಾನ್ ಉಂಟು ಎಂಡ ಬಲೆ ಬಲೆ ಬಂದೆ ಮೂಲೊಂದು ಇಲ್ಲುಂಡು ಗೊತ್ತ ನೀನು ಮಿತ್ತು ಬನ್ನಾಗ ಅವು ಇಲ್ಲ ಒಂಜಿ ಬಾರಿ ಮಲ್ಲ ಕಾಸು ಜನ ಉಂಟು ಸರ್ ಬಾರಿ ಮಲ್ಲ ಇಂಚ ಮಲ್ಪೋಳ್ಚಿ ಆಕ್ಷನ್ ಅಂದ್ ಬಾಸ್ ಎರಡ ಮಲ್ಲ ಸಖತ್ ಪ್ಲಾನ್ ಉಂಟು ಮುಲ್ತ ಆಕ್ಷನ್ ಅಂದ್ ಬಾಸ್ ಎರಡ ಸಖತ್ ಪ್ಲಾನ್ ಉಂಟು ಬಲೆ ಬಲೆ Tahan par. Aw malpolian. Malpoliya. Aw malpoli. Ancha nikal na cause the tension solve. Okay da. Yes. Undu se bade mana. And boss ಏನಡ ಸಖತ್ ಪ್ಲಾನ್ ಉಂಟು ಅದು ಬಲೆ ಬಲೆ ಬಂದೆ ಮೂಲೊಂಜಿ ಮಿತ್ತೊಂಜಿ ಇಲ್ಲುಂಡು ಗೊತ್ತುಂಡಿರಿ ಮುಲ್ತ ಅಲ್ತ ಆ ಜನ ಏರ್ ಹೇಳ್ತೀನಿ ಯಾನ್ ಹೇಳ್ತೇನೆ ಆಕ್ಷನ್ ಆರ್ಕಮಾಡಿ ಬಂದಾದ್ಮೆ ಓಕೆ ಓಕೆ ಎನ್ನ ಫಸ್ಟ್ ಎನ್ನನೆ ಓಕೆ ಓಕೆ ನೆಕ್ಸ್ಟ್ ಟೈಮ್ ಒಂದು ಆಕ್ಷನ್ तूना क्या तुम्हाला कास्ता यायला का तुझे झाला अंजती उलय मला उंडू उलय माल उंडू कट मला मा जादे पडते मारे गट्टी कुन्नु मारे ಆಕ್ಷನ್ ನೀನೆ ಬರ್ತಾನ ಮಾರೆ ಮಂಜ ತೂ ತಿಂಡಿ ಮಾರೆ ನೀನೆ ಮಂಜ ತೂ ಆಕ್ಷನ್ ಮಂಜ ಬರ್ತಾನ ಮಂಜ ತೂ ತಿಂಡಿ ಇನ್ನ ಮಂಜ ಕನ್ನಡಕ್ಕೆ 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 ಸಾಂಗ್ ನೀನು ತಬರುಂಡ ನಿನ್ನ ಹೋಯ್ ಆಕ್ಷನ್ ಕೂಲಿ ದಾತಾನ ಬಾಸ್ ಅಕೋಡೆ ಲ್ಯಾನ್ಸ್ ಸೇವ್ ನಡಿ ಸಂತಮಾರಿ ಗೊತ್ತಿನ ಮಾರೆ ಅಂಚ ಕೂಲಿಡಿ ಎಲ್ಲಿ ಪ್ರತಿಗೊಂಡು ನಾನು ಪಾರಿ ಗೌಜ ಸಾರಿ ಕೂಲಿಡಿ ಎಲ್ಲು ಮಾರತಿ ಕೂಲಿ ದಾತಾನ ಬಾಸ್ ಅಕೋಡೆ ಲ್ಯಾನ್ಸ್ ಸೇವ್ ನಡಿ ಸಂತಮಾರಿ ಗೊತ್ತಿನ ಅಂಚ ಮಾಸ ಬರೋ ತಿಕ್ಕೊಂಡು ಕೂಲಿಡಿ ಅಂದ ಪಾರಿ ಗೌಜ ಪಾರಿ ಗೌಜ ಏನು ಮನ್ಪ ಬೋರ್ಡ್ ನಿತ್ರಾತು ಅಂದ ಪಾರಿ ಗೌಜ ಒಲ್ಲ ಮಾರಿ ಮಾಲೋ ಬಾಸ್ ಇವ ಆಲ್ರೆಡಿ ಬರ್ತಾತ ಮಾರಿ ಕುಲ್ ಮಾರೆ ಬೋನ್ ಆ ಐಡ್ ತುಂಬೆ ಬಾತ್ ಕೂಲಿಂಗ್ ಅಷ್ಟೇ ಕಪ್ಪುಲೆ ಯಾ ಆಕ್ಷನ್
बॉस है कपूल बॉस ಕೂಲಿಂಗ್ ಆಗ್ತಿ बोलक ಹೆಂಗ್ ಬರ್ಪಣ ನಾನು ಆಚೆ ಪರದಿಂದ ಇಂಚೆ ಬರ್ಪಣ ಒಂದು ಆರ್ ತೋಜರ ಇಜ್ಜಿಯ ಪೈಪ್ ಅಡ್ಡ ತೋಜುಂಡು ಇದು ಎದುರು ಅನ್ನ ತೋಜುತ್ತಲ್ಲ ಹಾ ಮುಖರ್ ಇಂಚೆ ಬರ್ಪದ ಇಂಚ ರಡ್ಡೆ ಜನ ತೋಜುವರು ಮಾರ ಆಕ್ಷನ್ ಪನ್ನಕ ಮೂವಪ್ಪ ಇಂಕುಲು ಮೂವಪ್ಪರ ಮುಜ್ಜನ ಅಲ್ಪ ಆ ಟಾಂಕಿದಲ್ಪ ಅದೇ ಅರೇನ್ ಫೋಕಸ್ ಮಾಡ್ಬಿಡ ಜಾಸ್ತಿ ಹ್ಮ್ ಗೊತ್ತಣ್ಣ ಚಾರ್ಜ್ ಒಂಜೆ ಟೇಕವ್ ಒಂದೇ ಟೇಕ ಆಕ್ಷನ್ ಬಿಟ್ಟ ಬೈರೆ ಆಕ್ಷನ್ ಬಂದ बॉस इतने पूरा व्यवस्था उंडे अन्नारा वेरी गुड नडी आओ अंदिया नडी आओ बिग ओपन आउट सक्सा go yes boss ಏ ಇಕ್ಚೂರ ಸಂಸ್ಕಾರ ಇದ್ದ ಮಾರೆ ಚಪ್ಪಲಿ ಇತ್ತು boy boss ಚಪ್ಪಲಿ ಇಲ್ಲ okay boss ಒಂದೇ ಸೀನ್ ಡೌನ್ ಮಗದ ಹೇ ಅಡಿ ಬಾಡಿ ಹೊರಬೋ ಮಾತು ಹೇಳಿಬಲ್ಲ ಮಾರೆ boss boss ಎಂತ ಮಾಡ್ತಿದ್ವಿ ಈ ಬಾರ್ಪಿನ ಆಯುಲ್ಲ ಬರ್ತಾ ನೀ ನಮ್ಮ ಅಡಿಟ್ ಅಲ್ಪ ಮೀನ್ ಇತ್ತು ಡಕ್ ಮೀನ್ ಇತ್ತು ಮಂಡೆ ತಾಗಿಂಡೆ ಆಕ್ಷನ್ ಅಣ್ಣ ವಾಷಿಂಗ್ ಮಿಷಿನ್ ದಾದು ಮಾರೆ ಬ್ಯಾಟ ಕೊಟ್ಟು ತುಲ ಮಾರೆ ಅಣ್ಣ ಮಿತ್ತು ಬೋಡ ನೀ ಇತ್ತೆ ಬನ್ನಿ ಈ ಮಿತ್ ಬನ್ನಿ ಮಿತ್ತದಾದ ಉಂಟಿಯ ಈ ಜನ ವಾ ಕುರೆ ಕಟ್ಟು ಮಾರೆ ಖಾಲಿ ರಡ್ಡೆ ಕಂತು ಆಯುಲ್ಲಿ ಆ ಭಾई ಜಾವಿ ಅತ್ತ ಬರ್ತಿ ಆಗ್ಲೇ ಕೊರ್ಲೆ ಆಗ್ಲೇ ಬಾಸ್ ಆಕ್ಷನ್ ಏ ಅಂದೆಯಾ ಆಯ್ ಬೈದೆ ಅಣ್ಣ ಅಣ್ಣ ಪೈ ಬಾಸ್ ಪೈ ಆಕ್ಷನ್ ಏಯ್ ಎಂದ ಇಲ್ಲ ನೀವು ಡೈಲಾಗ್ ಮತ್ತೆ ಬ್ಯಾಗ್ ಅವು ದೀಪಾವಳಿ ಉಳಿದಿಲ್ಲ